ದೀಪಕ್ ಟಿವಿ ನೈಟ್ ಪಾತಿರ್ಲಕ ಪಾತಿರ್ಬೆ ಪಾತಿರು. ನಮಸ್ಕಾರ ಕಣ್ರಿ, ಇದು ನಮ್ಮ ಮಿಥಿಲೆಯ ಪಾರ್ಟಿ ಕಣ್ರಿ. ಇದು ಇಡೀ ಜಗತ್ತನ್ನೇ ಆಕರ್ಷಿಸುವಂತಹ ಪ್ಲೇಸ್ ಕಣ್ರಿ. ನಾವೀಗ ಪಟ್ಲ ಹಿಲ್ಸ್ ಸುಬ್ರಹ್ಮಣ್ಯದಲ್ಲಿ ಅತಿ ಸುಂದರವಾದ ಹಾಗೂ ಪ್ರೇಕ್ಷಣೀಯ ಸ್ಥಳವಾದ ನಮ್ಮ ಅಲ್ಲೇ ಬತ್ತನ. ಸೊ ಮೂಲೊಂಜಿ ತಾರು ಜೀಪು ಬಾಕಿ ಆತನ. Hi friends, welcome back Mangalore Sujith YouTube channel. ಎಂಚೆಲ್ಲಾರು ಪೂರಾಕಲ್ಲ. ಸೊ ನಮ್ಮ ಇನ್ನಿತ್ತೆ ಬಿಸಿಲೇ ಬಂದಿಲ್ಲ, ಬರ್ಸ ಬರ್ಪುನ ಅಂದಾಜುಂಡು ಫುಲ್ಲು ಹೆವಿ ಬರ್ಸ ಹತ್ತಿಂಡ. ವೀಡಿಯೋನು ಇಲ್ಲಿಗೆ ನಿತ್ತಾಡ ಚೂರು ನಿತ್ತಾಡ ಅಪ್ಪುಡು ಜಾಯಂಡ ನಮ್ಮ ಮೊಬೈಲ್ ವಾಟರ್ ಪ್ರೂಫ್ ಹತ್ತು ಚಂಡಿ ಅಂಡ ಪೂರ ಪೋಂಡು. ಸೊ ಎನ್ನೊಟ್ಟಿಗೆ ದೀಪಕ್ ಉಳ್ಳೆ, ದೀಪಕ್ ನಿಲ್ಯಾಡಿ ಮಾತಿನ ಮಲ್ಲ. ಸೊ ನಮ್ಮ ಏನು ಮಾತ್ರ ತೆನೊಟ್ಟು ನಮ್ಮ ಕಾಲೇಜ್ ಜವಣಿಯರು ಪೂರಲ್ಲಿ ಪೂರ ಒಟ್ಟಿಗೆ ಹೋದಿಲ್ಲ ಬಿಸಿಲಿಗೆ. ಸೊ ಈ ವಿಡಿಯೋ ಲಾಂಗ್ ಇಪ್ಪು ತೋಲ ಸ್ಕಿಪ್ ಮಲ್ಪೊಡ್ಡಿ ಲಾಸ್ಟ್ ಊಟ ತೂಲೆ. ನಮ್ಮೊಟ್ಟು ನಮ್ಮ ಕಾಲೇಜ್ ಜವಣಿಯರು ಪೂರಲ್ಲೇರು ಮಸ್ತ್ ಗಮ್ಮತ್ ಇಪ್ಪು ಈ ವಿಡಿಯೋ. ಸೊ ಲಾಸ್ಟ್ ಊಟ ತೂಲೆ. ದೀಪಕ್ ಎಂಚ ಜೋರು ಬರ್ತಾರ್ವಾ? ಓ ದೀಪಕ್, ದೀಪಕ್ ಜೋರು ಬರ್ತಾರ್ವೆ? ಬರ್ತಾ ಇನ್ನಿತ ವಿಡಿಯೋ ಪೂರ ಕೆಟ್ಟು ನಾನು. ಅದಾ ಅದಾ. ಓ ನಮ್ಮ ಕಾಲೇಜಿನ ಜವಣಿಯರು ಒಂಜಿ 20 ಜನ ಉಳ್ಳೇರು. ಸೊ ನಾನು ಅಲ್ಲಿ ಕುಳ್ಕುಂದಡು ಪೂರ ಒಟ್ಟಿಗೆ ಸೇರೋಡುದಿಲ್ಲ, ಅಲ್ಲಿಂದ ಬರುವೇರು ಪೂರ ಒಟ್ಟಿಗೆ ಜಾಯ್ನ್ ಆಪ. ಅಲ್ಪ ಸೀದಾ ಬಿಸಿಲೆ ಬಿಸಿಲೆ ಬಂಡ ಒಂಜಿ ಪಟ್ಲ ಇಲ್ಲೊಂದುಂಡು ಆಡಿಗೆ ಹೋಪುನ. ಬೊಕ್ಕ ಓಡೆ ಪೂರ ಪೋರುಂಡು ಗೊತ್ತುಜ್ಜಿ. ನಮ್ಮ ಜವಣಿಯರು ಕಾಲದ ಆಚೆ ಡಿಸಿಷನ್ ಇಂಚ ಚೇಂಜ್ ಆಪುಂಡು ಗೊತ್ತುಜ್ಜಿ. ಸೊ ಬಲ್ಲೆ ಪೋಯಿ. ಸೊ ಏರು ಪೂರ ಸಬ್ಸ್ಕ್ರೈಬ್ ಮಲ್ತಿಯರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ನಮ್ಮ ಜವಣಿಯರು ಪೂರ ಕುಳ್ಕುಂದಡಿದ್ದೆ ವೈಟ್ ಮತ್ತು ಒಂದು ಉಳ್ಳೇರ ಬಣ್ಣ ಕಾತೊಂದು ಉಳ್ಳೇರ ಅಂತ ತೋಜುಡು ತೋಜುಂಡು. ಓದುದು ಓಡಾತಿ ಪೂರ ಎಲ್ಮ ಮುಕ್ಕಾಲಿಗೆ ಬತ್ತು ಜಾಯಿನ್ ಅಲ್ಪರ್ತು ಕುಳ್ಕುಂದರ್ದು ಬೋರ್ಡ್ ನೋಡೋದು ಇದ್ದೇರಿ. ಈಗ ಗಂಟೆ ಸಾಧಾರಣ 8:45 ಮೂಲೆ ಆಂದು ಬರ್ತೀನಿ. ನಮ್ಮ ಕಡಪದ ಜವನಿಯರು ಪೂರ ಪಿರ ಉಳ್ಳೇರು ಬರೋದಿಲ್ಲೇರು ತೋಳಿ ಮುಳು ಮಿರರ್. ಸೊ ಲಾಸ್ಟ್ ಟೈಮ್ ಒಂಜಿ ವೀಡಿಯೋ ಬರ್ದಿತ್ತೆ ಮೋಟಲ್ ಹಾಕೊಂಡು ಐಟ್ ವಿಷಯ ಆಯ್ತಾ ಪಂಡ ಪಂಡ ವೀಡಿಯೋ ಪೂರ ಎಡ್ಡೆ ಬತ್ತಿನ ಮಸ್ತ್ ಜನ ಪಂಡೇರು. ಅಂಡ ಐತಿಕ್ಕೆ ಲಾಸ್ಟ್ಗೆ ಐತಿ ಪಂಡೇನೆ ರಿಪೀಟ್ ಏಳು ಸರ್ತಿ ಮಲ್ತದ್ದು ಎಂಕ್ ಎಡಿಟ್ ಮಲ್ಪುಣೆ ಗೊತ್ತಾನು. ಪಂಡ ಸಪೋರ್ಟ್ ಮಲ್ಪಲೆ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಏತು ಸರ್ತಿ ಬತ್ತೆ ಅಂಡ್ ಎಂಕೆ ಗೊತ್ತಿದ್ದಿ. ಲಾಸ್ಟ್ ಟೈಮ್ ಲಾಸ್ಟ್ ಎಡಿಟ್ ಪೂರ ಮಲ್ತಾನಾಗ ಎಂಕೆ ಅಂದಾಜಾನು ವಾ ಏನು ಈತು ಸರ್ತಿ ಪಂಚೇನ ಮಾರ್ರೆ ನಾನು. ಈಗ ಕೆಲವೊಂಜಿ ದಿಕ್ಕಿಟ್ಟು ಕಡಬಗ್ ಬಣ್ಣಾಗ ಈತೆ ಈತೆ ತೋಜಿದ್ದು ಪಂಡ ಏನು ಚೂರು ಬಗ್ಗಿ ಅಂಚಾತಿ ಮುಕ್ಕಂಡು ತೋಜಿದ್ದು. ಸೊ ಒಂಜಾತಿ ಇತ್ತೆ ಫುಲ್ ಸ್ಟ್ರೈಟೇ ಫುಲ್ ನಮ್ಮ ದಯನಿಗ್ಲೆ ಕರೆಕ್ಟ್ ತೋಜಡದ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಪಂಡ ಮಸ್ತ್ ಗಮ್ಮತ್ ಇಪ್ಪು ಈ ವಿಡಿಯೋ. ನಮ್ಮ ಜವನಿಯರು ಎಂಟರ್ಟೈನ್ಮೆಂಟ್ ಫುಲ್ ಕುಶಾಲು ಮಾತಿರಲ್ಲ ಎಲ್ಲ ಬೆಚ್ಚದಾಗಲೇ ಇರಲ್ಲ ಇದ್ದೇವೆ ನಮ್ಮ ಈ ಕಾಲೇಜ್. ಸೊ ಪಂಡ ಇತ್ತೆ ನಾನು last year final year B com ಪಂಡ ಏನು ಸ್ಟಡಿ ಮಾಡ್ತಂದು. ಸೊ ಫೈನಲ್ ಇಯರ್ ನಾನು ಎಪ್ಪಲ ನಾನು ಒಂದು ಬೊಕ್ಕ ನಾನು ಮಾತೆಲ್ಲ ಒಟ್ಟಿಗೆ ಸೇರಿ ರಾಪಿಜಿ ಎಪ್ಪಗ್ಲ ಪಂಡ ಕಲ್ತು ಸ್ಟಡಿ ಪೂರ ಆಯ್ನಟ್ಟು ಆಗ್ಲಾಗ್ಲೇ ಬಿಸಿ ಇಪ್ಪೇರು. ಅಂಡ್ ಅಂಚಾತಿತ್ತೆ ಪೂರ ಒಟ್ಟಿಗೆ ಒಂಜಿ ಜಾಯಿನ್ ಆದ ಒಂಜಿ ಟ್ರಿಪ್ ಹೋಗಿ ನಮ್ಮ ಡಿ ಕೆ ಬ್ರೋ ಆಯವಣ್ಣ ಪೋಯಿ ಪೂರ ಒಟ್ಟಿಗೆ ಪೋಯಿ ಅಂಚಾತು ಪ್ಲ್ಯಾನ್ ಮಲ್ತದೆ ಒಂಜಿ 8 ದಿನ ಶುಕ್ರವಾರ ದಾಂಡಿ 8 ದಿನ ದುಡ್ಡು ಪೋಂದುಲ್ಲ. ಬರ್ಸ ಇತ್ತೆ ಚೂರು ಕಮ್ಮಿ ಉಂಟು, ಜಾಸ್ತಿ ಬರ್ಸ ಬರ್ತನ ಮಾತ್ರ ಪಂಡ ವೀಡಿಯೋ ಚೂರು ಕಟ್ ಮಾಡ್ತು ಪಂಡ ವೀಡಿಯೋ ನಿತ್ತಾವಡಪ್ಪ ಅಡಿಗೆ ಬರ್ಸ ನಿತ್ತ ಹಿಡ್ದು ಕಂಟಿನ್ಯೂ ಮಲ್ಪೆ. ದಿನ ಆಂಡ್ ವೀಡಿಯೋ ಪೂರ ಬಿಡಂತೆ ದಾನೆ ಅಂಡ ಲಾಸ್ಟ್ ಟೈಮ್ ಒಂಜಿ ಬೋರ್ವೆಲ್ ಸ್ಕ್ಯಾನಿಂಗ್ ಅವಿ ಒಂಜಿ ವಾರ ಆಂಡ್ ಏನು ಅದು ಒಂಜಿ ವಾರ ಆಂಡ್ ಆಯ್ತು ವೀಡಿಯೋ ಪೂರ ಏನು ಆತು ಇದಾಯ್ತು ಅಂತೇಳಿ ವೀಡಿಯೋ ಆತ ಅಪ್ಲೋಡ್ ಮಲ್ತು ದಾನೆ ಅಂಡ ಎಕ್ಸಾಮ್ ಇತ್ತು ಈ ಮುಟ್ಟ ಅಂಜಿ ಬರ್ತಾ ಬರ್ತು ಜಂಡಾರು ನನ್ನ ಬಿಸಿಲ ಘಾಟದ ಫೋನ್ ಆಯ್ತು ಗೊತ್ತು ಜಂಡ ಬರ್ತಾ ಬರ್ಪುನ ಅಂದ ಜುಂಪು ಪಂಡ ಅಲ್ಲೂರ ಚೂರು ಕಾದ್ಲತ ಬರ್ತಾ ಬರುವುದು ಆಪು ಸೊ ಬರ್ತಾ ಬರ್ತು ಜಂಡಾರು ಬಯ್ಯ ಊಟ ಬರ್ತು ಜಂಡಾರು ಬುಕ್ಕ ಬರದು ಅಂಡ ವೀಡಿಯೋ ಅಲ್ಲಿ ಬರ ಆಪು ಉಳ್ಪೊಂಜಿ ದೂವಲಿ ಓ ಅಲ್ಲೊಂಜಿ ದುಂಬು ರೈಲ್ವೆದ ಒಂಜಿ ಬತ್ತದ ಒಂಜಿ ಆಯ್ತಾ ಗಾಡಿ ಅವು ಏತ್ ಏ ಐಕೆ ಏತ್ ತಿಂಗಳು ತಿಂಚಿಂಡ್ಯಾ ದೀಪಕ್ ಒಂಜಿ ಕೈನ ಆಜಿ ತಿಂಗಳು ತಿಂಚಿಂಡು ಆಜಿ ತಿಂಗಳು ತಿಂಚು ಅದ ಒರಿಂದೇನೆ ರೀ ಕಾಪನ ಕಾಪರ ಓದಿ ಇಲ್ಲಿ ಮೂಲೆ ಇಪ್ಪೇದ ಆಮೇಲೆ ಪಳೆಯುಳಿಕೆ ಅದು ಇಂಧನ ತಯಾರ ಮಲ್ಪರ ರೋಡ್ ಬಂದ ನನದ ದುಂಬುದ ಜನರೇಷನ್ ಜೋಕ್ಲೆಗ್ ಗೊತ್ತಾವಡತ ಒಯ್ತು ಪೂರ ಪೆಟ್ರೋಲ್ ಉತ್ಪಾದನೆ ಆಪುಂಡು ಅದ ನಾವು ಪೂರ ಕುರಿದು ಅಲ್ಲಿ ಪೂರ ಕುರಿದ ಐದು ಅವು ಮಣ್ಣದ ಉಲೈ ಪೋತು ಉತ್ಪನ್ನದ ಉತ್ಪನ್ನದ ರೂಪದ ಅದು ಇನಿ ನಮ್ಮ ಪೆಟ್ರೋಲ್ ದೆಪ್ಪುನ ಬೊಕ್ಕ ಜೋಕ್ಲೆಗ್ ಪ್ರವಾಸ ಪನ್ಪುನ ಜೋಕ್ಲೆಗ್ ದುಂಬು ಇತ್ತೆ ಪೂರ ಆತು ಪೆಟ್ರೋಲ್ ಆಪೇತು ಪಂಡ ಇದು ಪೂರ ಸೈತ್ ತಯಾರಾತುಂಡು ಸೈತ್ ಪೋತುಂಡು ಕೈ ಆದಿ ಮೂಲೆ ಉಂಡು ಪೋಪುನವಲತ್ತು ಅವು ಮೂಲೆ ಇಪ್ಪು ಅದ ಸೊ ಅವು ಆನೆ ಆಜಿ ತಿಂಗಳು ಮೂಲೆ ಉಂಡು ఆయన ಬಸ್ ಸರಿ ಮಲ್ಪುನ ಜೌದು ಸೆಂಟ್ರಲ್ ಪಂಡ ರೈಲ್ವೆ ದಾತ ಸರಿ ಮಲ್ಪ ಕಂಪನಿ ಬೇಕಲ್ಲ ಐತೆ ಆತು ಗುರ್ತಿ ಗುರ್ತಿರ ಅದ ಅದೇ ಅವು ಕೊಡ್ತಿದೆ ಅಲ್ಲೇ ಇಪ್ಪಡು ಹಾಂ ಅದು ದಾಳ ಇದ್ದೀನಿ ಐತೆ ತಯಾರು ಅದ ಓ ಬರ್ತೆ ಸೊ ಇತ್ತ ಜೋರು ಬರ್ಸಾರ ಅಂತುಂಡು ಏನು ವೀಡಿಯೋ ವೀಡಿಯೋಗಿತ್ತೆ ನಿತ್ತಪೆ ನಾನು ನೆಕ್ಸ್ಟ್ ಇತ್ತೆ ಚೂರು ತುಂಬು ನಮ್ಮ ತಿಕ್ಕುಗ ಕುಲ್ಕುಂದರ್ಥ ಬುಕ್ಕ ತಿಕ್ಕುಗ ದೇವಸ್ಥಾನದ ಎದುರುಗುಲ್ಲ ಇಡೀ ಕರ್ನಾಟಕ ರಾಜ್ಯದ ನಂಬರ್ 1 ಪ್ಲೇಸ್ ಇಪ್ಪುನಂಚಿನ ದೇವಸ್ಥಾನ ಅದ ಪುಣ್ಯ ಶ್ರೀ ಸುಬ್ರಹ್ಮಣ್ಯೇಶ್ವರ ದೇವರು ಇಪ್ಪುನಂಚಿನ ಬಾರಿ ಒಂದು ಪುಣ್ಯದ ಕ್ಷೇತ್ರ ಅಂದು ಈ ದೇವರ ಅನುಗ್ರಹದಿಂದ ನಮ್ಮ ನಮ್ಮ ತುಂಬ ಕೋಪ ಸೊ ಇತ್ತೆ ಪಾತೆರ್ನ ಏರಿಂದು ನಿಗ್ಲೆ ವಾಯ್ಸಿಗೆ ಅಂತ ಅಂದಾಜಾತು ಯಾವ್ಯ ಪಾತೆರ್ನ ಪಂಡವು ನಮ್ಮ ದೀಪಕ್ ಇಂದು ಹಗ್ಗ ಜಗ್ಗಾಟ ಐಟಿ ಎಮ್ ಸಿ ಪುರ ಅದು ಬೋಪೆ ಸೊ ಅಂಚನೆ ఆయన ಒಂಜಿ ಚಾನಲ್ ಉಂಡು ಕೂಲ್ ಕ್ರೀ ಉಯ್ಯ ಚಾನಲ್ ಏನಿಗ್ಲ ಕೂಲ್ ಕುಸಲ್ ಕ್ರಿಯೇಷನ್ ಎಲ್ಲಿ ಕೂಲ್ ಕ್ರೀ ದೈತನ ಪಂಡೆ ಅವು ಇವು ನನರನ್ ಕೂಲ್ ಕುಸಲ್ ಕ್ರಿಯೇಷನ್ ಎಲ್ಲಿ ಆಡಿ ಕೂಲ್ ಕುಸಲ್ ಕ್ರಿಯೇಷನ್ ಎಲ್ಲಿ ಆಡಿ ಅವು ಒಂದು 1000 ಚಂದಾದಾರರು ಖರೀದಿಂಡು 1000 ಚಂದಾದಾರರು ಖರೀದಿನಿಗೆ ನಾನು ಏರು ಪೂರ ಸಬ್ಸ್ಕ್ರೈಬ್ ಮಲ್ತು ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲಿ ಆಯ್ತು ಫುಲ್ ಕಾಮಿಡಿ ಇಪ್ಪುನ ನಿಕ್ಲೆ ಕಾಮಿಡಿ ಬೋರ್ಡ್ ಐದು ಸಬ್ಸ್ಕ್ರೈಬ್ ಮಲ್ಪಲಿ ಕಾಮಿಡಿ ಬಿಟ್ಟು ಆಯ್ತು ಬೇತೆ ಉಳ್ಳೇಜ್ ಫುಲ್ ಎಂಟರ್ಟೈನ್ಮೆಂಟ್ ಇಪ್ಪುಂಡು ಪೂರ ಬರಂದಿಲ್ಲಾರು ಹೋಯ್ತಿಂದು bye bye guys bye ಬಾಯ್ ನಮ್ಮ ಜವಾನಿರು ಪೂರ ಒಳ್ಳೆ ಇರ್ಬೋದು ಒಟ್ಟಿಗೆ ಟೂವಲ್ಲಿ hi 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 ಚೂರು ಬರ್ತಾನೆ ಇತ್ತು ನಮ್ಮೈತೆ ಕುಲ್ಕುಂದರ್ದು ಬಿದಾಡೊಂದಿಲ್ಲ ಕುಲ್ಕುಂದರ್ದು ಸೈಡ್ ಬೋರ್ಡ್ ನಮ್ಮೈತೆ ನಾನು ಅಂದು ಒಂದು ಕುಲ್ಕುಂದ ಅಂದ್ರೆ ಸೀದಾ ಅಂಚಿ ಬೋಂಡ ಬಿಸಿಲೆ ಇಂಚಿ ಬೋಂಡ ಸೀದಾ ಸುಬ್ರಹ್ಮಣ್ಯ ಕಡಬಾರ್ದು ಅವು ಅವು ಕಡಬಾರ್ದು ಬಸ್ ರೋಡ್ ನಮ್ಮೈತೆ ಬಿದಾಡೊಂದಿಲ್ಲ ಪೋಲೆ ನಿಗ್ಲು ಪೋಲೆ ನಿಗ್ಲು ಪೋಲೆ ಹಾಂ Okay sir, okay, done done. ಪೋಲೆ ಪೋಲೆ ನಮ್ಮ Duke Raider Duke Raider rolling star ಉಂಡು Instagram rolling star ಉಂಡು ಇನ್ಸ್ಟಾಗ್ರಾಮ್ ನಿಗ್ಲೆ ವೈಕ್ ಬೋಡನ ಪೋಲೆ ಐಟ ಇಪ್ಪೇನಿ ಫಾಲೋವರ್ಸ್ ಇಪ್ಪೇನಿ ನಮ್ಮ ನಿಂಡಿ ಬ್ರೋ ನಿಂಡಿ ಬಂಡಾಯನ ಒಂಜಿ ಕೋರಿದ್ಯಮ ಉಂಡು ಅವು ಇಡೀ ದಕ್ಷಿಣ ಕನ್ನಡ ಭಾರಿ ಸಂಚಲನ ಮೂಡಿಸ ಒಂದು ಉದ್ಯಮ ನಾವು ಅದ ಹೋಯ್ತೆ ನಮ್ಮ ಬರ್ತಾನೆ site road super ಉಂಡು ಅಂದು ರೈಡ್ ಬೋನಾಂಡ್ ನನ್ನ ಬಿಸಿಲೇನೆ ಮೂಲೆ ಹತ್ತು ನಂಗೆ ಸೋಮಾರಪೇಟೆ ಬೇತೋಡೆಯವರು ಅಪ್ಗೆ ಬೇತೆ ನಮ್ಮ ಸಕಲೇಶಪುರ. ಪೋಪುಂಡ ಉಂಟು ಭಾರಿ ಶೋಕದ ರೂಟ್ ಸಕಲೇಶಪುರ ಪುರ ಬೋರ ಅಪ್ಪ ಸಕಲೇಶಪುರ ಪೋಪುಂಡ ರೂಟು ಸೋಮಾರಪೇಟೆ ಪೇಟೆ ಶನಿವಾರ ಸಂತೆ ಪೂರ ಬೋರ ಅಪ್ನದ ಪೂರ ಬೋರ place super place beauty it is the beauty of nature ಇದು ನಮ್ಮ Duke rider rolling star ಏ ರೋಲಿಂಗ್ ಸ್ಟಾರ್ ಪೂರ ಜವನಿಯರ್ ಫುಲ್ ಜೋಶ್ ಇರಲೇರು ಪೂರ ಒಂಜೊಂಜಿ bike Akshay and mister Jagadish and Jayanand and Nitesh, Hariprasad and Prasad ಒಬ್ಬ ಕಲಾವಿದ and Dikshit Salian and Devan, mister Dev. ಒಂದು ಪಂಜದ ಪಂಜಿ, ಪಂಚದ ಮಂಜಿ ಬಳ್ಳಾರಿ ಹರಡಿರುವಂತಹ ಪ್ರತಿಭೆ. ನೀರು ಅಟ್ಟುಂಡಿ ಐತ್ರಿ ಬಿರಾವು. ಆಯನಿಗೆ ದಾದ ಮಾರೆ ಮಡ್ಕರಿ ಜನ ಐತಿ ಇಜ್ಜ ಅನ್ನದ ಡಿ ಕೆ ಬಂದ್ರೆ ಉಸ್ತುವಾರಿ ಸಚಿವ ಡಿ ಕೆ ಸಿ ನಿತ ಉಸ್ತುವಾರಿ ಸಚಿವ ಬಿರಾದಾರ ಕೋಶಾಧಿಕಾರಿ. ಉಂಬೆ ಎದುರು ಜೀವನ ಅಧ್ಯಕ್ಷರು ಉಂಬೆ ಜೀವನ ಉಂಬೆಗ ಪರ್ನಾಗ್ಲೇನು ತೂಂಡ ಆಪುಜಿ. ಬೇರೆ ಉದ್ಯಮಿ ಆದರ್ಶ ನಮ್ಮ ಒಟ್ಟುಕೊಳ್ಳಿರಿ. ನಾನು ಫುಲ್ ಇಂಚನೆ ಘಾಟ್ ಸೆಕ್ಷನ್ ಇಂಚ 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 ಬಂದಿಪ್ಪುಡು. ನಮ್ಮ ಕಾಲೇಜ್ ಜಾವನೇ ಇಂಚನೆ ನಮ್ಮ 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 ಫುಲ್ ಮರಲೆ ಕಟ್ಟೊಂದಿಪ್ಪ. ಟೋಟಲ್ ಏತುಂಡ್ಯಾ? 4 5 6 8 ಬೈಕ್ ಉಂಟು. ಎಲ್ಮ ಟೋಟಲ್ ಎಲ್ಮ ಬೈಕ್ ಉಂಟು ನಮ್ಮಟ. 6 7 8 9 9 ಬೈಕ್ ಇಟ್ಟು ಎಲ್ಮ ಟ್ರಾಟರ್ ಜನ 17 ಜನ ಒಟ್ಟಿಗೆ 17 ಜನ ಅಂದು ಟೋಟಲ್ 17 ಜನ. 17. ಹಾಂ, ಕೆಲವು ಜನ ಬತ್ತಿದ್ದೀರ ಅದ? ಕೆಲವು ಜನ ಬತ್ತಿದ್ದೀರ, ಕೆಲವು ಬರ್ಸ ಬಂದದ್ದು ಇಲ್ಲಲ್ಲಿ ಸುಳಿದೇರೋಡು ಜೆತ್ತಿದೇರೋಡು ಇಲ್ಲೆಲ್ಲ ಬುಡ್ಜರಿಗೆ. ಜೈ ಜೈ ಪೂರಾ ಜವನೇರು ಜೋಶಿಡು ಮೊಬೈಲ್ ಒಂದಿಲ್ಲೇರು ಒಂಜಿ ಚಾನ್ಸ್ ಉಂಟ ಪರ್ಸನ್ ಜೋಶ್ ಒಂಜಿ ಚಾನ್ಸ್ ಉಂಟ ಪರ್ಸನ್. ಪಂಡ ಈ ಘಾಟ್ ಸೆಕ್ಷನ್ ನಮ್ಮ ಚೂರು ನಿಧಾನ ಪೋಡಪ್ಪ. ನಾನು ಎದುರು ಪೋಯ್ಲಕ್ಕೆ ಫುಲ್ಲು ರೋಡ್ ಇಂಚಾನೆ ಇಂಚಾನೆ. ಸೊ ನಮ್ಮ ಎತ್ತು ನಿಧಾನ ಒಪ್ಪ ಆತ್ತೆಟ್ಟೆ ನಂಗೆ ದಯಂಡ ಒಕ್ಕಡೆ ಮರಲು ಇಟ್ಟು ಬೋಡ ಇತ್ತೆ ಗೊಪ್ಪೋಡು ಪೂರ ಇಟ್ಲ ಮರಲು ಗೊಪ್ಪುಂಡ ಎಡ್ಡೆ ಸರಿ ಅತ್ತವು. ಏನಲ್ಲ ಕಡಬ ಬರ್ತು ಕಡಬಂಡ ಪೆಟ್ರೋಲ್ ಪಂಪ್ ಪುರ್ತು ಮರ್ದಾಲ ವೀಡಿಯೋ ಬಂತೆ ಅಲ್ಪ ಮರ್ದಾಲ ಹರಿತು ಆತನಾಗ ಅಲ್ಪ ಬರ್ತದೆ ಇಕ್ಕಂದು ವಾಪಸ್ ಸುಬ್ರಹ್ಮಣ್ಯ ಅರ್ಥ ಅರ್ಧ ಕಾಸಿ ಕಟ್ಟಿದಾಡೆ ಮುಟ್ಟ ವಾಪಸ್ ಬಂದಾಗ ಅಲ್ಪ ಬೀರ ಬರ್ತದೆ ಇಕ್ಕಂದು. ನಾನು ಬರ್ತ ದಿಕ್ಕಾನು ನೆನ್ನುವೆ ಬರ್ತ ದಿಕ್ಕನೇ ಬಿಟ್ಟಿದೆ ಬೇರೆ ಬರ್ತ ದಿಕ್ಕಲ್ಲ ಸ್ವಲ್ಪ ಲಾಗ್ ಮಲ್ಪಾರ ಆಬುಜಿ. ಸೊ ಲಾಸ್ಟ್ ಕೂಡ ವೀಡಿಯೋ ತೂಲೆ ಫುಲ್ ಎಂಟರ್ಟೈನ್ಮೆಂಟ್ ಇಪ್ಪು ದಯಂಡ ನಮ್ಮ ಜವನೇ ಫುಲ್ ಜೋಶಿಡುಲ್ಲೇರಿ ನೀವು. ಪಂಜಿ ನಾನೇ ವೆದರ್ ಮಾತ್ರ ಚಿಲ್ ಆತುಂಡು ಫುಲ್ ಫಾಗ್ ಸೈಡ್ ಇಡೆ. ಅಂದು ಬಾರಿ ಟರ್ನ್ ಉಂಡು, ಬಾರಿ ಟರ್ನ್ ಅಂದು ಮೂಲೆಯವರು ಬಾರಿ ನೀ ಎತ್ತು ನಿಧಾನ ಓಡಾಡ್ತು ಓಡು ಜಾಗ್ರತೆ ಎಡ್ಡೆ. ಫುಲ್ ಫಾಗ್ ಉಂಡು ಸೈಡ್ ನಿಗ್ಲೆ ತೋಜು. ನಾನಾಲು ಪಟ್ಲ ಇಲ್ಲಡು ಅಂತ ಫುಲ್ ಫಾಗ್ ವೀಡಿಯೋ ಏತು ಕ್ಲಿಯರ್ ಕ್ಲಾರಿಟಿ ಏತು ಕ್ಲೀನ್ ಬರ್ಪುನು ಒಂದು ಹಿಂಗೆ ಗೊತ್ತುಜಿ. ಸೊ ಆಯ್ನಾತು ವೀಡಿಯೋ ಮಲ್ಪೆ ಟ್ರೈ ಮಲ್ಪೆ ಸಪೋರ್ಟ್ ಮಲ್ಪಲೆ. ನಾನು ಚೂರು ದುಂಬು ಪೋಯ್ಲೇಕನೆ ಅಲ್ಪ ಅಲ್ಪ ಇಲ್ಲಿ ಎಲ್ಲಿಯ ಫಾಲ್ಸ್ ಬೊಕ ಚೂರು ಚೂರು ಮಲ್ಲ ಮಲ್ಲ ಇಪ್ಪುಂಡು ಫಾಲ್ಸ್ ಪೂರ. ಸೊ ತೂವಲ್ ಎಡ್ಡೆ ಎಡ್ಡೆ ಇಪ್ಪುಂಡು ಪ್ಲೇಸ್ ಏನಂತ ಇದೆ ಮಸ್ತ್ ಪಂಡ ಸುಮಾರು ಟೈಮ್ ಇದೆ ಬರ್ತದೆ ಪಂಡ ವರ್ಷಲ ಒಂಜಿ ರಡ್ಡು ಮೂರು ಸರ್ತಿ ಬರೋಂದೇ ಇಪ್ಪ ನಮ್ಮ ಬುಕ್ಕ ಉಕ್ಕೊಂಜಿ ವಿಷಯ ಆಯ್ತಾ ಪಂಡ ದಾಯ್ತಾ ಉಕ್ಕೊಂಜಿ ವಿಷಯ ಆಯ್ತಂಡ ನಮ್ಮ ಈ ಟಿ ಎಸ್ ವೀಕ್ ಏನು ಫಸ್ಟ್ ಟೈಮ್ ಬಿಸಿಲೇ ಬರ್ಪುಣ ನಮ್ಮ ಬೈಕ್ ಇಡೊಂದು. ಸೊ ಒಂದಕ್ಕೆ ತುಂಬರ ನಮ್ಮ ಫ್ರೆಂಡ್ ಬೈಕ್ ಬರೋಂದಿತ್ತ ಪಂಡ ಏನಡಪ್ಪ ಬೈಕ್ ಇದ್ದಾನೆ. ಸೊ ಇತ್ತೆ ನಮ್ಮ ಬೈಕ್ ಇತ್ತೆ ಒಂದು ಫಸ್ಟ್ ಟೈಮ್ ಬರ್ಪುಣ ನಮ್ಮ ವಿಕ್ಟರ್ ಇತ್ತೆ ಫಸ್ಟ್ ಟೈಮು ಬಿಸಿಲೇ ತೂವೊಂದುಂಡು ಟಿ ಎಸ್ ವಿಕ್ಟರ್ ಈ ಬೈಕ್ ತೂತಿಪ್ಪರ್ ನಿಕ್ಲು ಒಂದೆರಡು ವೀಡಿಯೋ ಬಾತಿದ್ದೆ. ಮೈಲೇಜ್ ತೊಂದರೆ ಇಜ್ಜಿ ಮೈಲೇಜ್ ಎಡ್ಡೆ ಉಂಡು ಪಂಡ ಒಂಜಿ ನಿಕ್ಲು ಏತ್ ಒಂಜಿ 60 65 ಕೊರು ಕೊರ್ಪುಂಡು ಅಂತು ನಿಕ್ಲು ಏತ್ ಸ್ಲಿಪ್ ಏತ್ ಸ್ಪೀಡ್ ಪೋಂಡಲ ಸ್ಪೀಡ್ ಉಂಡ ಏತ್ ನಿಕ್ಲು ಪೋಂಡಲ ಒಂಜಿ ಮಿನಿಮಮ್ ಒಂಜಿ 50 ಪಕ್ಕ 50 ಪಕ್ಕ ಮೈಲೇಜ್ ಕೊರ್ಪುಂಡು ಸೊ ನಂಗೆ ಅವು ಒಂಜಿ ಬಡಿಗೆ ಇಜ್ಜಿ ಇದು ಟಿ ವಿ ಎಸ್ ವಿಕ್ಟರ್ ಎಪ್ಪಲ ಮೈಲೇಜ್ ಕಿಂಗ್ ಸೊ ಸುಮಾರು ಬೈಕ್ ಉಂಡು ಮೈಲೇಜ್ ಅಲ್ಲ ನಮ್ಮ ಒಂದು ಅಂತ ಮೈಲೇಜ್ಗೆ ತಿಕ್ಕುನಂಚಿನ ಬೈಕ್ ನಮ್ಮ ವಿಕ್ಟರ್ ಅಂತ ಒಂಜಿ ಖುಷಿ ಪಂಡ ಬರ್ಸ ಇದ್ದಿತ್ತೆ ಅವೇ ಮಲ್ಲ ಖುಷಿ ಬರ್ಸ ತಿಕ್ಕುಜಿ ಸುಚಿತ್ರ ಅವರೇ ನಮ್ಮ ಕಾಂಚಿಪುರ ತಿಕ್ಕುಜಿ ಬರ್ಸ ಅದಾ ಹಾಂ ವಂದನೆಗಳು welcome visit again Sakleshpur taluk ಸೇರ್ನು ತೂವಲಿ ಮೂಲೆ ಎಲ್ಲೆಲ್ಲ ಫಾಲ್ಸ್ ನಿಂದೆ ಮೂಲ್ತಲಿ ನೂರ ಫಾಲ್ಸ್ ಇಂಚಿನ ಕೇತಲ ದಿಕ್ಕೊಂಡು ದುಂಬು ಬೈಲೆಕ್ಕನೆ 28,283 ಹೆಕ್ಟೇರ್ ಉಂಡು ಟೋಟಲ್ ಇತ್ತೆ ಮುಲ್ಪ ಅದಾ ರೋಡ್ ಬರ್ತೀರಿ ಹಾಂ ಸೂಪರ್ ಉಂಡು ಪ್ಲೇಸ್ ಸೂಪರ್ ಉಂಡು ಓಯ್ ಓಯ್ ಸೂಪರ್ ಪೂರ ತಡಿಗೋಡ್ದಲಿಕ್ಕೆ ಕಷ್ಟದಿರಿ ಸೈಡ್ಗೆ ಪೂರ ಪಂಡ ಪೂರ ಕಂಟ್ರೋಲ್ ಸಿಕ್ಕಿದ್ರೆ ಕಷ್ಟ ಅದ ಹೇಳ್ದಾರ ಅದಾ ಅವು ತಿರ್ತುನೆಲ್ಲ ಉಂಡು ತಿರ್ತುನೆಲ್ಲ ಗುಂಡಿ ಆತ ಅದೇ ಎಂದಂಗೆ ಊರ್ನ ಎಡ್ರ ಸಿಕ್ಕನ್ ಪೂರ ಘಾಟಿ ಪ್ರದೇಶ ಘಾಟಿ ಪ್ರದೇಶ it's a beauty DK C Ranjith ಆಯ್ತಾ ವಾರ ನೀವು ದೀಪಕ್ ಒಂಜಿ ಸೋಕುದ ಪದ್ಯ ಬನ್ಯ ದೀಪಕ್ ಅದಾ ನಮ್ಮ ಒಂಜಿ ವ್ಯೂವರ್ಸ್ ಒಂಜಿ ಎಡ್ಡೆ ಸಾಂಗ್ ನೋಡು okay okay sir okay okay so ದಾಯ್ತ ಬಂಡ ಇಂಚಿ ರೋಡ್ ಪೂರ ಈ ನೀರು ಪೂರ ನಿತ್ತಿಪ್ಪುನದ ಅಲ್ಲಿ ಈ ನಮ್ಮ ಸ್ಲಿಪ್ ಆಪುಂಡು ಪಂಡ ಚೂರು ಜಾಗ್ರತೆ ಬೋಡಪ್ಪುಂಡು ನಮ್ಮ ಡಿ ಕೆ ಸಿ ನಾನೇ ಹಾಂ ಒಂದು ಹಾಂ ಹಿಂದಿ ಬ್ರೋ ಒಂಜಿ ಸ್ಕೂಟಿ ಉಂಟು ಆ ರಡ್ಡು ಸ್ಕೂಟಿ ಬುಕ್ಕದ ಪೂರ ಬೈಕ್ ನಮ್ಮ ಮರ ಪೂರ ಅಲ್ಲಿ ಸೈಡ್ ಸೈಡ್ ಬೂರ್ತುಂಡು ಪಂಡ ಈ ಗಾಲಿ ಬತ್ತ ಪೂರ ಇಪ್ಪುನತ ಇನ್ನು ನಮ್ಮ ಮೂಲು ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ದಾಗ್ಲ ಬತ್ತದ ಹಬ್ಬಗನೇ ತೂವಲಿತ್ತು ಮೂಲು ಪೂರ ಬೂರ್ತುಂಡು ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ದಾಗ್ಲ ಬತ್ತದ ಪೂರ ಬೂರ್ತಿತ್ತು ಇನ್ನು ಹಬ್ಬಗನೇ ರಿಮೂವ್ ಮಲ್ಪ ಪಂಡ ಅಂಚಿ ಸೈಡ್ ಪಾಡ್ಪೇರು ರೆಕಾರ್ಡ್ ಪೂರ ವಾಯ್ಸ್ ಪಂಡ ವಾಯ್ಸ್ ಪಾಡ್ತೇನವರ ನಮ್ಮ ರೆಕಾರ್ಡ್ ಅತ್ತ ಲೈವ್ ಇತ್ತೆ ನಮ್ಮ ದಾಯ್ತ ಪಾಡ್ತೇರುಂದುಲ್ಲನ ಅವೆ ಲೈವ್ ಅದು ಬರೋದು ಆ ಫಸ್ಟ್ ಮೋಟಲಾಗ ತೂತಿಪ್ಪುನ ತೂತಿತ್ತನಾಗ್ಲೇ ಗೊತ್ತಿತ್ತು ಸೊ ಮೂಲೊಂಜಿ ಎಲ್ಯ ದೇವಸ್ಥಾನ ಗಟ್ ಓ ಮಂಗ ತೂವಲಿ ಫಾಲ್ಸ್ ಪಂಜಿ ಹಾಯ್ ಹಾಯ್ ತೂವಲಿ ಒಂದು ಫಾಲ್ಸ್ ಸೊ ಒಂದು ಮಿತ್ತಿರ್ತು ನೀರು ಸೀದಾ ಜತ್ತೊಂದು ಮಿತ್ತಿರ್ತು ಬತ್ತು ಇಂಚ ಬತ್ತು ನಾವು ಸೀದಾ ಪೋತು ಇದಿರ್ತು ಹೋಪು ತೂವಲಿ ಒಂದೊಂಜಿ ಗಡಿ ಅಮ್ಮನವರ ದೇವಸ್ಥಾನ ಅಂದ್ರೆ ಇಲ್ಲಿಗೆ ಬಿಸಿಲೆ ಪೋಪುನ ಈಡೆ ಬತ್ತೆ ವಿಸಿಟ್ ಕೊಡ್ತೆ ಮಾಂತ ಪೋಪುನ ನಮ್ಮ ಜವನ ಇರ್ತೇವ್ರು ನಿಂತದೇರಿ ಜಲ್ಯ ಇಲ್ಲೆತ್ತು ಮಲ್ಲ ಸುದೆ ಉಂಟು ತೂವಲಿ ದೇವಣ್ಣ ಹೇಗೆ ಸುತೆ ನೀರು ಬರ್ಪುನು ದಾಲ ಇಜ್ಜಿ ನೀರು ಬರ್ಪುನು ದಾಲ ಇಜ್ಜಿ ಇನ್ನದಲ್ಲ ಭಾರಿ ಜಾಗೃತೆ ಅವಳು ಅಂದ ದುಂಬೂರಲ್ಲಿ ಫಸ್ಟ್ಗೆ ನೀರು ಕಮ್ಮಿ ಇಪ್ಪು ನಾನು ಚಿಟ್ಟು ಕೋರ ಹಾಪುನಿ ಇತ್ತ ಕೋರ ಹಾಪುಜಿ ತೂವಲ್ಲಿ ಮೂಲು ಮುಚ್ಚೊಂಡು ಫುಲ್ಲು ನೀರು ಹೆವಿ ನೀರು ಉಂಟು ಸೊ ಎಂಚ ಪ್ರಸಾದ ಒಂದು ನಮ್ಮ ಪ್ರಸಾದೆ ಡ್ರಾ ಮಾಡಿಲ್ಲದ ಪ್ರಸಾದ ಈ ನೀವು ಇಕ್ಕೋತಿತ್ತಿನ ಓ ಒಂಜಿ ಆಡಿಷನ್ ಓದ್ತಿತ್ತದ ಕಾಮಿಡಿ ಕಿಲಾಡಿ ದಾಯ್ತಾ ಆದಿತ್ತಿನ ಅಂದ. We gon' turn the crib into a club like Hennessy and Buddha screaming thug life. Get it, baby, you know I'm the plug, right? Fucking got a feeling that it's gonna be a long night. Whoa, everything I touch turn cold. Need no introduction cause they know Brit and Mo, I hit the lotto, my motto. Roll up gelato and throttle a couple models staccato who fucking brought up the bottles. I'm gone ham. This ain't even luck, all planned. Y'all know who the fucks I am. Burning bucks, smoke bands. Always been the MO since the start of this. And now I'm on a mission like I'm Artemis. Ay. We gon' turn the crib into a club like Hennessy and Buddha screaming thug life. Get it, baby, you know I'm the plug, right? Fucking got a feeling that it's gonna be a long night. Saliyanu, buka. So ಅಲ್ಲಿ ದೇವಸ್ಥಾನ ನಮ್ಮ ಇಂಚಿ ಬತ್ತ ತನ್ನ ಅಲ್ಲಿ full ನೀರಿತ್ತು, ನೀರು ಬಂತೆ ಬಣ್ಣ ಫುಲ್ಲು ಬರ್ತಾ ಇತ್ತು. ಅಂಚೇನು ವಿಡಿಯೋ ಮಲ್ಪರ ಆಯ್ತು. ಅಲ್ಲಿ ತೂಳಿ ನಿಗ್ಲಲ್ಲಿ ನೀರು ಹೋಗ್ಬೋದು, ನೀರು ಎಂತ ಹೋಗಲಿಲ್ಲ ವಿಡಿಯೋ ಎಂಚ ನಿಗ್ಲ ತೋಜಿ ಒಂದು ನಂಗೆ ಗೊತ್ತಿತ್ತು. ಪೂರ ಮೂಲ ಸ್ಪ್ರೈಟ್ ಬರೋಂದಿಲ್ಲ, ಮೂಜಿ ಸ್ಪ್ರೈಟ್ ಸ್ಪ್ರೈಟ್ ಬೇತದಲ್ಲ ಸ್ಪ್ರೈಟ್ ಪ್ರಸಾದೇವತ್ತೆ ಕುಲೆಕ್ಕು ಮಾಡ. ಎಂಚ ಪ್ರಸಾದ ಕೋಲ್ಡ್ ಉಂಡೆ ಸಾಲೇನು ಸಾಲೇನು ಸ್ಪ್ರೈಟ್ ವರಿಯಾ ಆವಂದುಂಡು ಅದ అవునుండు ఆవంతున్నా జవని మోనిది ప్రసాద ఏ పోమారది ఇತ್ತು ವಿಶ್ವ ಹಾಯ್ ಈರಿ ಯೂಟ್ಯೂಬರ್ ತಗಲಾತಿ ದಾಯ್ತ ಪಂಡ ನಾನು ಎಂದು ಹೆಲ್ಮೆಟ್ ಕೊರುವರ ಊರ ಲೈನ್ ಆತು ಎಡ್ಡೆ ವ್ಯೂ ಪಾಯಿಂಟ್ ಉಂದು ಟೂವಲ್ಲಿ ತಿಲೆ ಮೂರು ಒಂಜೊಂಜಿ ಬೈಕ್ ಉಂಟು ಪಾಡ್ಲೆ ಒಬ್ಬೆ ದಿಗೇಶ್ ಪದ್ಯ ಒಂದು ಸಾಂಗ್ ದಾ ಸ್ಪೀಕರ್ ದಾ ಪತ್ತಾಗ್ತದೆ ತೂಕ ಓಪನ್ ಅಲ್ಲ ಅನ್ಬಾಕ್ಸ್ ಈ ಮಲ್ಪ್ಯ ಒಂದು ಬೈಕ್ ಆನ್ ಅಲ್ಪ ಹಾಂ ಬೋರ್ಚಾದ Bluetooth mode. Eh, ya. Eh, Dik. Dikesh, enda. Hello guys. Ha. ದೀಪಕ್ ಇನ್ನು ಮೈಕನು ಮುಂಜೆ ಮೈಕ್ ಉಂಬೆ ಮೈಕ್ ಹತ್ತಿನ ಬಾತಿರಿಯಾ ನಮ್ಮ ತಿಂಚೊಂಡು ಅಂದು ಮಾರೆ ಈಡ ಇಂಚಿ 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 ಇರ್ಕಲ ನಮ್ಮ ಮಂಗಳೂರು ಸುಜಿತ್ ಚಾನಲ್ ಚಾನಲ್ ಯಾವುದು? ಮ್ಯಾಂಗ್ಳೂರ್ ಸುಜಿತ್. ಸಬ್ಸ್ಕ್ರೈಬ್ ಮಾಡಿ, ಶೇರ್ ಮಾಡಿ. ಎಂತ Turn the crib into a club like Hennessy and Buddha screaming thug life. Get it, baby, you know I'm the plug, right? Fucking got a feeling that it's gonna be a long night. Whoa, everything I touch turn. Deepak TV night ಪಾತಿರ್ಲಕ್ಕ ಪಾತಿರ್ಬೆ ಪಾತಿರು. ನಮಸ್ಕಾರ ಕಣ್ರಿ, ಇದು ನಮ್ಮ ಮಿಥಿಲೆಯ ಘಾಟಿ ಕಣ್ರಿ. ಇದು ಇಡೀ ಜಗತ್ತನ್ನೇ ಆಕರ್ಷಿಸುವಂತಹ ಪ್ಲೇಸ್ ಕಣ್ರಿ. ಯಾರು ಕೇಳಿಲ್ಲ, ಯಾರು ಜೋರು ಕಣ್ರಿ. ಇದು ಪ್ರಕೃತಿಯ ಮಡಿಲಿನಲ್ಲಿರುವಂತಹ ಅತ್ಯಂತ ಅದ್ಭುತ ಪ್ಲೇಸ್ ಕಣ್ರಿ. ಅಲ್ಲೆಲ್ಲೆಲ್ಲಿ ಅಲೆಲೆಲೆಲೆಲೆಲೆ 21 ವರ್ಷ ಇಲ್ಲಿಗೆ ಬಂದೇ ಬರ್ತಾರೆ. ಇಲ್ಲಿ ನಡೆಯುವುದು ಕುಚು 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 ಪಿಡಿತು ಜೀವನ. ಸುಬ್ರಹ್ಮಣ್ಯದಲ್ಲಿ ಅತಿ ಸುಂದರವಾದ ಹಾಗೂ ಪ್ರೇಕ್ಷಣೀಯ ಸ್ಥಳವಾದ ಏನೇ ಆಗಲಿ, ಮಳೆ ಬಂದ್ರು ಮಳೆ ಬಂದ್ರು ನಾವು ನಮ್ಮ ಪ್ರಯಾಣವನ್ನು ನಿಲ್ಲಿಸಲು ಸಾಧ್ಯವೇ ಇಲ್ಲ. ಇವತ್ತಿನ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡ ಸುಬ್ಬಣ್ಣ ಸಣ್ಣ ದೇವಪ್ಪ ಗೌಡ. ಬಂದಾಡೋ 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 ಪ್ರೇಮದ ಸಿಟಿ. ಬಂದಾಡೋ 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 ಪ್ರೇಮದ ಸಿಟಿ. ಬಂದಾಡೋ ಆಂಡು ಮೂರು ನಾಲ್ಕು ಸುತ್ತು ಪೂರ ಆಂಡು ನಾನು ಸೀದಾ ಪೋಪು ನಾನೇ ನಮ್ಮ ಪಟ್ಲಾಗೆ ಬಂದಿಲ್ಲ ಪಟ್ಲ ಇಲ್ಲಿಗೆ ದೇವ ನಾವು ವೀಡಿಯೋ ಅಲ್ಲಿ ತೊಗೊಂಡಿಲ್ಲ ಜವಾನಿ. ಸೊ ಇತ್ತ ಚೂರು ಬರ್ತಾನೆ ಇತ್ತು ಅಂಚೇನು ವೀಡಿಯೋ ಅಲ್ಲಿ ತೊಗೊಂಡಿಲ್ಲ. How is the Josh man? Yeah, ready to go. ಬಿಸಿಲೆ ವಾ ಸಾಂಗ್ ನೋಡಿ ದೀಪಕ್ ಒಂದು ನಿಮಿಷ ನಿತ್ತು ಆನು ಅಂತ ಬನ್ ತಪ್ಪು ತಪ್ಪು ರಾಂಗ್ ಅವು ಅಂದ ದೀಪಕ್ ಇತ್ತಂಜಿ ಸಾಂಗ್ ಅನ್ಪೆಗೆ ನಮ್ಮ ಬೈಕಿನ ಫೋನ್ ಆನ್ಲೈನ್ ಸಾಂಗ್ ಅನ್ಪೆಗೆ ಬಣ್ಣ ದೀಪಕ್ 9 ಜನರ ಬೈಕಿನಲ್ಲಿ 17 ಜನರ ಪಯಣ ಸಾಗಿದೆ 9 ಜನರ ಬೈಕಿನಲ್ಲಿ 18 ಜನರ ಪಯಣ ಸಾಗಿದೆ ಬಿಸಿಲೆ ಘಾಟಿ ಬಿಸಿಲೆ ಘಾಟಿ ನಮ್ಮ ಪಯಣ ಬಿಸಿಲೆಯ ಕಡೆಗೆ ನಮ್ಮ ಪಯಣ ಬಿಸಿಲೆಯ ಕಡೆಗೆ ನಮ್ಮ ಪಯಣ ಬಿಸಿಲೆಯ ಕಡೆಗೆ ಮೋಜು ಮಸ್ತಿ ಉಂಟೆ ಉಂಟು ಬೈಕಿನ ಬಗ್ಗೆ ಕೇರು ಉಂಟು ಬೈಕಿನ ಬಗ್ಗೆ ಕೇರು ಉಂಟು ನಮ್ಮ ಪಯಣ ಬಿಸಿಲೆಯ ಕಡೆಗೆ 9 ಬೈಕ್ 17 ಜನರು 9 ಬೈಕ್ 17 ಜನರು ಮೊದಲ ಬೈಕಲ್ಲಿ ಆದರ್ಶ ಡಿಕೇಶ್ ಮೊದಲ ಬೈಕಲ್ಲಿ ಆದರ್ಶ ಡಿಕೇಶ್ ಸೆಕೆಂಡ್ ಬೈಕಲ್ಲಿ ಎರಡನೇ ಬೈಕಲ್ಲಿ ಸುಜಿತ್ ದೀಪಕ್ ಮೂರನೇ ಬೈಕಲ್ಲಿ ಸುಜಿತ್ ನಿಂಡಿ ನಾಲ್ಕನೇ ಬೈಕಲ್ಲಿ ದೀಪು ರಾಜ ವಿಶ್ವಾಸಗುಂಡ ಐದನೇ ಬೈಕಲ್ಲಿ ನಮ್ಮ ಪ್ರಸಾದ್ ಹರಿ ಪ್ರಸಾದ್ ಆರನೇ ಬೈಕಲ್ಲಿ ಎನ್ ಎಸ್ ರೈಡರ್ ನಮ್ಮ ದೇವನ್ ನಮ್ಮ ಸಾಲ್ಯ ಆರನೇ ಬೈಕಲ್ಲಿ ನಮ್ಮ ನಿಂಡಿ ಏಳನೇ ಬೈಕಲ್ಲಿ ನಮ್ಮ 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 ಪಯಣ ಬಿಸಿಲೆಯ ಕಡೆಗೆ ಪಲ್ಸರ್ ಬೈಕಲ್ಲಿ ನಮ್ಮ ಪಲ್ಸರ್ ಬೈಕಲ್ಲಿ ಜಯನಂದ್ ಮತ್ತು ನಿತೇಶ್ ನಮ್ಮ ಬೈಕಲ್ಲಿ ಸಾಯ್ದ ಮಧ್ಯೆ ಸಾಂಗ್ ಸೂಪರ್ ಇತ್ತಿದ್ಯಾ. Thank you ನಮ್ಮ ಇಲ್ಲಿ ರೋಡಲ್ಲಿ 17 ಜನ ಹೋಗ್ತಿಲ್ಲ ಭಾರಿ ವಂಡರ್ಫುಲ್ ಪ್ಲೇಸ್ ಎನ್ನ ವಾಯ್ಸ್ ಅಂತ ಬೋತಿಲ್ಲ ಬಟ್ ವಾತಾವರಣ ಒಂಚೂರು ವೆದರ್ ಕ್ಲೈಮೇಟ್ ಚೂರು ಚೇಂಜ್ ಉಂಟು. ಎಸ್ ಎಸ್ ಎದುರು ಪೊಪ್ಪುನಕ್ಲ ಅಂಚಿನಾರು ಆದರ್ಶ ಆದರ್ಶ ಇಂಚ ಜನ ಇಂಚ ಆದರ್ಶ ಜೀವನ ಇಡೀ ಅಂಬಿ ಆದರ್ಶ ಜನ ಇಂಚ Adarsh is best student and is the best honest boy every moment is the wonderful man. Wow, he's the man rider, young rider. Yeah, he's the best. ಪಂಜೆ ಪಂಜದ ಪಂಜಿ ಗಾಡಿ ಮಾತ್ರ ಚೂರು ಹೆವಿ ಉಂಟು ಅದು ಅಂಚಿನ ಬರ್ಪುನ ಹೆವಿ ಆದ ಬರ್ತದೆ ಈ ಗಾಡಿ ಮಸ್ತ್ ಹೆವಿ ಆದ ಬರ್ತದೆ ಕರೆಕ್ಟ್ ಆದ ಬರ್ಪುನ ಮಂಡ ಏನ ಮಾಡಿಸ್ಬೋದು ನಾಳ ನಮ್ಮ ಅರೆಗಾಲ್ಡ್ ಬಂತು ಬರ್ತ ಅರೆಗಾಲ್ಡ್ ಬತ್ತಿನ ಆತದಾಲ ನಮ್ಗೆ ಬ್ಯೂಟಿ ಕೋಚಿ ಪೂರ ಉಳುಂಗುಣ ಸಹಜವಾದಿತ್ತು. ಎಸ್ ಸರ್, ಈ ಬಣ್ಣಳೆ ಕಣಿ ಪ್ರಾಕೃತಿಕ ಸಹಜವಾದಿತ್ತು. ಆಟ ನಮ್ಮ ಮರಿಯಲ್ಲು ಬರ್ತದ is nature ದಾದ ಅಂತ ಬಂದ್ಕೊಂಡು ನಮಗೆ ಮರಿಯಲ್ಲು ಗೊತ್ತ ಅರೆಗಾಲ್ಡು ಗೊತ್ತ ಅರೆಗಾಲ್ಡು ಸೆಕ್ಕಿಂತ ವಾತಾವರಣ ದಾಲ ಆತಲ ಆಕರ್ಷಣ ಮದಿಪ್ಪು ಆಂಡ ನಮ್ಮ ಮರಿಯಲ್ಲು ದಾದ ಬರ್ಪ ಅವು ನಿಜವಾಯಿನಂಚಿನ ಬ್ಯೂಟಿ, ಅವು ನಿಜವಾಯಿನಂಚಿನ ಒಂದು ಪ್ರಾಕೃತಿಕ ನಮಕು ನೋಟ ಸಿಕ್ಕು. ನಮಕು ಈ ಮಾಲ್ದು ಈ ಸಂಗ್ರಹಾಲಯಕ್ಕೆ ಪೋನ ದಾಲ ಆತಮಾನದಲ್ಲ ಗೊತ್ತ ಒಂದು ಆಂಡ ಪ್ರಕೃತಿನ ಏರ್ನ ನಿರ್ಮಾಣ ಮಾಡ್ಬಾರ ಸಾಧ್ಯನೇ ಇಜ್ಜಿ. ಅವು ದೇವರ ನಿರ್ಮಾಣ ಮಾತ್ರ ಮಾತ್ರ ಸಾಧ್ಯ, ಪ್ರಕೃತಿ ನಮ್ಮ ನಿರ್ಮಾಣ ಮಾಡ್ಬಾರ ಸಾಧ್ಯನೇ ಇಜ್ಜಿ. ಮನುಷ್ಯ ಐನೆ ಪ್ರಕೃತಿ ನಿರ್ಮಾಣ ಮಾಡ್ಬಾರ ಸಾಧ್ಯನೇ ಇಜ್ಜಿ. ಅವು ನಿಸರ್ಗದತ್ತವಾದ ಬರ್ತವು, ಅವೇ ನಮ್ಮ ಪ್ರೀತಿಸವಡು, ಅವೇ ನಮ್ಮ ಏತು ಪ್ರೀತಿಸವೋ ಐನ ಜಾಸ್ತಿ ಅವು ನಮ್ಮನ್ನು ಪ್ರೀತಿಸವುಂಡು. ಇಂಚಿತ್ತಿನ ನಮ್ಮ ಕಲಿಕೆಯಲ್ಲಿ ನಮ್ಮ ಟೋಟಲಿ ಇನಿ ನಮ್ಮ ಫುಲ್ಲು ಒಂದು ಮೋಂಜಿ ಮಸ್ತಿ ಬರ್ತದೆ. ಆಂಡ ನಮ್ಮ ಮಿತ್ತು ನಮಗೆ ಹಿತ ಉಂಟು. ಖಂಡಿತವಾದ ಪ್ರಕೃತಿ ನಮ್ಮ ಗೌರವಿಸಬ, ಪ್ರಕೃತಿಗೆ ನಮಗೂ ನಮ್ಮನ್ನು ಕೊಡುಗೆ ಕೊರಪ ಖಂಡಿತವಾದ ಇನಿ ಸೂಪರ್ ಪ್ಲೇಸ್ is always. ಅದಾ ಭಯಂಕರ ಮಾರೆ ಖಂಡಿತ ಖಂಡಿತ. ದೀಪಕ್ ಎಂಸಿಲ ಮಲ್ಪೆ ನಮ್ಮ ಊರು ಟೂರ ಈ ಅಕ್ಕ ಅಕ್ಕ ಜಗಾಟ ಬುಕ್ಕ ಐತೆ ಅಕ್ಕ ಜಗಾಟ ಬುಕ್ಕ ಈ ಕಬಡ್ಡಿ ಮ್ಯಾಚ್ ಕೂಡ ಎಂ ಸಿಗೆ ನಮ್ಮ ದೀಪಕ್ ಪೋಪೆ ಎಂ ಸಿ ಅದು. ಸೊ ನಮ್ಮೊಟ್ಟಿಗೆ ಜಾವನಿರೋ ಒಂಜೊಂಜಿ ಟ್ಯಾಲೆಂಟ್ ಉಂಟು ಮಾಂತರೇಗ್ಲ. Over the edge, feel like I'm floating through the air. The pain I felt is paid for, all is said and done. ಒಂದು ಚಕ್ಕು ಬರ್ತದೆ, ಒಂದು ಚಕ್ಕು ಕೊಟ್ಟು. ಸೊ ಎಡ್ಡೆ ವೀಡಿಯೋ ಮಲ್ಪುನ ಒಂಜಿ ಚಾನ್ಸ್ ಪಿರ ತಿಕ್ಕುಂಡು. ಬೇರೆ ಬರ್ಸಾತ್ ಜನ ಅವು ಯಾರು full fog. What a fog. Break out, I've got to see. Spent all my life holding all of it closely. I played it innocent, a feel of discontent. I'm finally facing it all, fearless. ಮೂಲು ಪಂಡ ಮೂಲ ಇಪ್ಪುನಕ್ಲೆ ಪೂರ ನೆಟ್ವರ್ಕ್ ಪ್ರಾಬ್ಲಮ್. ಸೊ ತೂವಲೆ ಅಲ್ಲು ಪೂರ ಕಂಡಾಡು ಪೂರ ತುಲೆ. ಒಂಜಿ ಕಡೆ ಇಡೀ ಎರು ಹೊಡ್ತೊಂದಿಲ್ಲ. ಎರುವ ಅವು ಉಂದತೆ ಇಕ್ಕೆಂಜ ಟ್ಯಾಕ್ಟರ್. ಟ್ಯಾಕ್ಟರ್, ಬಟ್ ಅಲ್ಪ ಪಿರವುಡು ಒಂಜಿ ಎರು, ಆ ಎರು ಹೊಡತು ಇಂಚಿದೆ. ಅಂದ ಪಂಡ ಮುಲ್ಪ ಬಿಸಿಲಿಗೆ ಆದ್ ಸಿಕ್ಕುಜಿ ಪಂಡ. ಹಾಂ.